For more Kambala updates, please subscribe to the channel. ಕಕ್ಕೆ ಬದಾವ್ ಬೆರ್ಗಲ್ ಬಾಬು ತರಿಯಪ್ಪ ಗೌಡರ ಒಂಜಿ ನಂಬದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನಾಗಿ ಕರೆತ್ತ ಕಕ್ಕೆ ಬದಾವ್ ಬೆರ್ಗಲ್ ಬಾಬು ತನಿಯಪ್ಪ ಗೌಡರ ಒಂಜಿ ನಂಬರ್ದ 11:45 11:60 ಒಂಜಿ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಚೆನ್ನಾಗಿ ಕರೆತ್ತ ಮಾಣಿ ನಾಗರಾಜ್ ಸೆಟ್ನ ಒಂಜಿ ನಂಬರ್ದ 11:33 11:48 ಸೆಟ್ ಎರಡು ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಹೊಸ್ಮಾರ್ ಸೂರ್ಯ ಶ್ರೀರತ್ನ ಸದಾಶಿವ ಸೆಟ್ನಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನಾಗಿ ಕರೆತ್ತ ಮಾಣಿ ನಾಗರಾಜ್ ಸೆಟ್ನ ಎರಡನೇ ನಂಬರ್ದ 11:29 11:71 ಬಲಿ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟನೇರಲು ಕೋಟಿ ಕರೆಕ್ಟ್ ಮಾಣಿ ಕೋಟಿ ಕರೆಕ್ಟ್ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಚೆನ್ನಾಗಿ ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದ 11:76 12:39 ತಿಂಗಳನಡಿ ಬಾಳೆ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರಲ್ಲೂ ಕೋಟಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಎರಡನೇ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಚೆನ್ನಾಗಿ ಕರೆತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಎರಡನೇ ನಂಬರ್ದ 11:40 12:28 ಬೆರ್ಗಲ್ ಬಾಬು ತರಿಯಪ್ಪ ಗೌಡರ ಕೋಟಿ ಕರೆಕ್ಟ್ ಕೊಂಡಾನ ಕಿಶೋರ್ ನಾರಾಯಣ ರೈಕಲಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆತ್ತ ಎರಡನೇ ನಂಬರ್ದ 11:68 13:41 ನಾರಾಯಣ ಅಡಿಗುತ್ತು ರತಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಬೋಳಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಸಮ ಅಂದ ಐಕೆ ಅಮಸರಜಿ ಬನ್ನಿ 11:60 11:60 ನಿರ್ಮಲ್ ರೋಹಿತ್ ಹೆಗ್ಡೆರ ಒಂಜಿ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಮಣ್ಣರಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಕೋಟಿ ಕರೆಕ್ಟ್ ಬತ್ತನ 11:80 12:37 ಕೋಟಿ ಕರೆಕ್ಟ್ ಶ್ರೋತ್ಕಲ್ ಪಾಂಚಜನ್ನ ಋತಿಕ್ ಯೋಗೀಶ್ ಪೂಜಾರನೇರಲು ಚೆನ್ನಾಗಿ ಕರೆಕ್ಟ್